ನರಕಂಡ ದಾದ ಅಂತೀನಿ ದಾದ ಅಂತೀನಿ ಪಾತಿರ್ಲಿ ಇಂಚ ಪಾತಿರೋದು ಇಂಚ ಬರ್ತಂದು ಪಾತಿರೋದು दादी यार उल्ले इंदा या दा अम्मा तुले लो अंचता मनिंच ಎದ್ದು ಎತ್ತ ಇಂಚತ ಅಂಚವತ್ತೆ ಹಾ ಫಲ್ಲೆ ಹಲೋ ಹಾಯ್ ಫಲ್ಲೆ ಹಲೋ ಹಾಯ್ ಹಲೋ ಹಾಯ್ ಎಂಚಲ್ಲಾರು ಹಾ ಎಂಕ್ಲಾ ಐತೆ ಎಪ್ಪಲ್ ತಿನ್ಪುನ ಚಾಲೆಂಜ್ ಫಲ್ಲೆ ಫಲ್ಲೆ ಎಪ್ಪಲ್ ತಿನ್ಪುನ ಚಾಲೆಂಜ್ ತೂಲೆ ಲೈಕ್ ಕೊರ್ಲೆ ಫಲ್ಲೆ ಲೈಕ್ ಕೊರ್ಲೆ ಅಂಚನೆ ಸಪೋರ್ಟ್ ಅನ್ಪ್ಲೆ ಅಂಚನೆ ಸಪೋರ್ಟ್ ಮನ್ಪುಲೆ ಅಮ್ಮ ಲಾಗ್ ಮಂತೇರ್ ತೂಲೆ ಎಲ್ಲ ಅಮ್ಮನೆ ಮಲ್ಲ ಯೂಟ್ಯೂಬ್ ಆಯ್ತಾ ಇತ್ತೆ ಪಲ್ಲೆ ಬಿಸ್ಕೆಟ್ ಚಾಲೆಂಜ್ ಆಪುಡು ಮಲ್ಲೆ ಬಿಸ್ಕೆಟ್ ಚಾಲೆಂಜ್ ಆಪುಡು ತೂಲೆ ತೂಲೆ ಅಲ್ಲಿ ಅವಳು ಒಂಚೂರು ಮುಂದು ಹಾಕು ಇಂಚು ಇಂತಿಲ್ಲ ಇಂಚೂರು ದೂರ ಒಚ್ಚೂರು ಉದ್ದಕಾಯ ಇರ್ ಮಾತ್ರಲ್ಲ ಅಕ್ಲ ವಿಡಿಯೋ ತೂಲೆ ಅಲ್ಲಿ ಅಕ್ಲ ವಿಡಿಯೋ ತೂಲೆ ಇರ ಮಲ್ಲ ಮಗಳ ಎಂಚ ಎನ್ನ ಮಲ್ಲ ಮಗಳು ಸುನೀತ ಎನ್ನ ಮಲ್ಲ ಮಗಳು ಸುನೀತ ಎಲ್ಲಿಯ ಮಗಳು ಸುಲತ್ತ ಅಕ್ಲೆ ದಾದ ಅನ್ಪಿರುತ್ತೆ ಕುಳುದಿರತ್ತ ಅತ್ತೆ ಅಕ್ಲ ಬಗ್ಗೆ ದಾಲಂಜಿ ಪಲ್ಲಿಗೆ ಎನ್ನ ಮರ್ಮಲು ಇರ ಮರ್ಮಲೇರು ಐಡಿರ ಮರ್ಮಲು ಅಕ್ಲಿತ್ತೆ ಗೊಬ್ಬೊಂದುಲೇರು ಪಲ್ಲೆ ಅಕ್ಲಿ ಬಿಸ್ಕೆಟ್ ಪೂರ ತಿನ್ನೊಂದುಲ್ಲೇರು ಅಲ್ಲೇ ಅಡ್ಡ ಅಕ್ಲಿ ಬಿಸ್ಕೆಟ್ ಪೂರ ತಿನ್ನೊಂದುಲ್ಲೇರು ಬಿಸ್ಕೆಟ್ ಪೂರ ಆಯ್ತಾ ವಿಡಿಯೋ ತೂಲೆ ವಿಡಿಯೋ ತೂಲೆ ಇದೇಗ ಮಸ್ತ್ ಜನ ಫಾಲೋವರ್ಸ್ ಇಲ್ಲೇರಿ ಇದೇ ಮಸ್ತ್ ಜನಕ್ಕೆ ಏನು ಈಗ ನಮ್ಮ ಪಂಡಿಂಗ್ ಇಷ್ಟ ಅನ್ಪೇರ ಜನ ಅಕ್ಲೆ ಗಿರ್ದಾದ ಬನ್ಪಾರ್ ಅಕ್ಲೆ ಗಿರ್ದಾದ ಬನ್ಪಾರ್ ಅತ್ತೆ ದಡ್ಡ ಇದೇನು ಬಿಸ್ಕೆಟ್ ಕೊರ್ಲಿ ಇದೇನು ಮಸ್ತ್ ಜನ ಪುಗಾರು ನೀರು ಅಕ್ಲೆ ದಾದ ಅನ್ಪಾರ್ ಒಂಜಿ ನಾನು ಪದ ಮೊಗಲ ಬಿಸ್ಕೆಟ್ ಚಾಲೆಂಜ್ ಅವನುಂಡು ಬೆಲೆ ಇರ್ನ ಹೋಮ್ ಟೂರ್ ತೋಚ್ ಬೆಲೆ ದಡ್ಡ ಹೋಮ್ ಟೂರ್ ಇರ್ ಇಂಚ ಬಲ್ಲೆ ಉಂದ್ರೆ ಯಾರಿರಿ ಇದೇ ನರಕ ಈಗಲ ನರಕ್ಕನಿ ಆಯ್ತಾ ಬರ್ತಾರಯ್ಯ ಇರ್ಲಂಚಿರಲ್ಲಿ ಕೊಡ್ಸಿ ಅಡ್ವಾಡ್ಜಿ ದಾಲ್ ಹಾಕ್ಸಿ ದೊಡ್ಡ ಪಾಡ್ಲಿ ಗಲ್ಲಿ ದೊಡ್ಡ ಪಾಡ್ಗ ಒಂಚೂರು ಅಡ್ಗ ದೊಡ್ಡ ಅಗ್ಲ ರಡ್ಡಿ ನೆರ್ಲೆಗೆ ಅಕ್ಲೆಗ್ ಯಾನು ಪಾಡ್ಜಿ ಈ ಪಾಡಚ್ಚಿ ನೆರ್ಲೆ ರಡ್ಡಿ ಅಕ್ಲ ಮಾರನೇ ಮೀದ ಏಸ ಅವಳನ್ನ ದೀಪಾವಳಿ ಕಲೆಕ್ಷನ್ ಗಾರೆ ದೀಪಾವಳಿ ಇತ್ತ ಬರ್ತಿರಲ್ವ ಕೊಟ್ಟಾರೆ ಅವದಲ್ಲ ಕಪ್ಪಾತಿ ಎಂಕಲ್ನ ಗೇಮ್ ಎಂಚೆತ್ತನು ಇತ್ತೆ ಗೊಬ್ಬುನ ಬೊಕನೇರೋ ಅಂತಾರೆ ಇರಲ್ಪ ಏಸ ಅಂದ್ ಅರ ಟ್ಯಾಲೆಂಟ್ ಅವು ಅಮ್ಮನ ಅಂದ್ ಪನ್ನೇಟಲ್ಲ ಒಂದು ಮೂಜಿ ಇಂಜ ಗೊತ್ತಿಲ್ಲ ವಿಡಿಯೋ ಮಂತದ ಅದ ಇಂತೂದು ಹಾಕ್ಲೇನೆ ಯಾಕೆ ತಗೊಂಡು ತುಲೆ ಅವೇ ಯಾನ್ ತೂರತ್ತೆ ಯಾನಿತ್ತೆ ಯಾನ್ ತೂತಿದ್ದಿ ವಿಡಿ
ಹಂಚ ನಮ್ಮ ವಿಡಿಯೋನು ಸ್ಟಾರ್ಟ್ ಮಾಡ್ತಾರೆ ಯಾನ್ ಎಂಡ್ ಬಂತಂದಲೆ ಓಕೆ ಬಾಯ್ ನೆಕ್ಸ್ಟ್ ವಿಡಿಯೋ ತೂಕ ಬಾಯ್ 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 ಬಾಯ್